हाय यान मल्लिका यानी निगलेक रवा लड्डू ಎಂಚ ಮಲ್ಪುನು ಪಂದು ತೋಜಾವೆ ರವಾ ಲಡ್ಡು ಮಲ್ಪಾರೆಗೆ ಏತ್ ರವಾ ಗೆತೊಂದೆನ್ ಪನ್ಪೆ ಮತ್ತೆ ಒಂಜಿ ಕಡಾಯಿ ದಿತೆ ರೆಡ್ ಪ್ಯಾಕೆಟ್ ರವಾ ಗೆತೊಂದೆ ಅರ್ಧ ಕೆಜಿದ 500 ಗ್ರಾಮ್ ದ ಅರ್ಧ ಕೆಜಿದ ಪ್ಯಾಕೆಟ್ ಗೆತೊಂದಿನಿ 1 ಕೆಜಿ ರವಾ ಗೆತೊಂದೇನೆ ಮತ್ತೆ ಅರ್ಧ ಕೆಜಿ ರವನ್ ಪೊತ್ತುದು ಗೆತೊನ್ವೆ ದೆನ್ ಕಡಾಯಿ ಪಾಡ್ದು ಗೆತೊಂದೆ ಐಕಿತೇನೆ 2 ಚಮಚದ ನೆಯ್ಯಿ ಪಾಡೊಂದುಲ್ಲೆ ಏರ್ನ ರವಾ ಲಾಡು ಸರಿ ಆಪುಜಿ ಅಗ್ಲೊಂದು ವಿಡಿಯೋನ ಸ್ಕಿಪ್ ಮಲ್ಪಂದೆ ಸರಿ ತುಲೆ ರವಾ ಲಾಡು ನಿಕಲ್ನಲ ಎಡ್ಡೆ ಆಪುಂಡು ರವಾ ಲಾಡು ಮಲ್ಪನಗ ಪೊಡಿ ಆಪುಂಡು ಬಕ ಉರುಂಡೆ ಕಟ್ರೆ ಬರ್ಪುಜಿ ಅಂಚಿನ ಕಂಪ್ಲೇಂಟ್ ಇತ್ನಗ್ಲೊಂದು ವಿಡಿಯೋ ಸರಿಯಾದ ತುಲೆ ಸರಿಯಾದ ಲಾಡು ಮಲ್ಪರೆ ಬರ್ಪುಂಡು ಸ್ಲೋ ಗ್ಯಾಸ್ ಇಡು ರವನ್ ಪೊತ್ತುದು ಗೆತೊನಡು ಒಂದು ರವಕ್ಕೆ ಒಂತೆ ನೆಯ್ಯಿ ಪಾಡೊಂದು ಒಂದೆನ್ ಪೊತ್ಪೊಡು 2 ಚಮಚ ನೆಯ್ಯಿ ಪಾಡೊಂದು ಪೊತ್ತುದು ಗೆತೊನ್ನೆ ಮಾತ್ರ ಇಂಚ ಮೊತ್ತೊಂದೆ ಇಪ್ಪೊಡು ಇಜ್ಜಿಂಡ ರವ ಕರಂಟುಂಡು ಫಸ್ಟ್ ಟೈಮ್ ಮಲ್ಪುನಗಲೆಕ್ಲ ಒಂದು ರವಾ ಲಾಡು ಮಲ್ಪೊಲಿ ಆತು ಸುಲಭಡೆನ್ ಪಂದು ಕೊರೊಂದುಲ್ಲೆ ನಿಗಲೆಗ್ ನಿಗುಲಿಂಚ ಟ್ರೈ ಮಲ್ತು ತೂಲೆ ನಿಗಲ್ನ ಫೇಲ್ ಅವರೆ ಚಾನ್ಸೇ ಇಜ್ಜಿ ಲಾಡು ಇತ್ತೆ ರವ ಕಲರ್ ಚೇಂಜ್ ಅವನ್ ಬೈದುಂಡು ರವ ಕಾಯ್ದುಂಡಿತ್ತೆ ಎನ್ ತೂಜಾವೆ ನಿಗಲೆ ರವ ಎಂಚ ಕಾಯ್ದುನ್ ಪಂದು ಒಂತೆ ಕಲರ್ ಚೇಂಜ್ ಆತನ್ನೆತ್ತ ಮತ್ತೆ ಒಂದೇನು ಒಂಜಿ ಬಾಜನೊಗ್ಗೆಪ್ಪೆ ಅಂಚೆನ ನಾನು ಅರ್ಧ ಕೆಜಿ ಇತ್ತಿನೆನ್ನ ಪೊತ್ತುದಿಗೆ ತೊನ್ವೆ ಒಟ್ಟುಗು ರವನ್ ಪೊತ್ತುದಿಗೆ ತೊಂದೆ ಒಂದು ರವ ಆನೆ ಒಂಜಿ ವೇಳೆ ಲಾಡು ಮಲ್ಪರೆ ಪುರ್ಸೊತ್ತಿಜ್ಜಿಂದಾಂಡ ಒಂಜಿ ಡಬ್ಬೋಗು ಪಾಡ್ದು ದೀವೊಲಿ ಒಂದು 8 ದಿನಲ ಹಾಲಪ್ಪುಜಿ ಒಂಜಿ 15 ದಿನ ಮುಟ್ಟಲ ದೀವೊಲಿ ಅಂಡ ಲಾಡು ಮಲ್ಪು ನಾನು ವರ ಒಂಚೂರು ಕಡಾಯಿ ಪಡ್ದು ಬೆಚ್ಚ ಪುಟ್ಟಂಡ ಸೈ ದೇಪಂಡ ನೆಯ್ಯಿ ಪಾಡ್ದಿನ ಒಂಚೂರು ಗಟ್ಟಿ ಆದಿಪ್ಪುಂಡು ಅವೇನು ಒಂಚೂರು ಸ್ಲೋ ಗ್ಯಾಸ್ ದಿದ್ದು ಪೊತ್ತುಗೆ ತೊಂಡ್ರೆ ಸೈ ಮಸ್ತ್ ದಿನ ದೀಪರ ಅಂಡ ಆನಿಯನೆ ಮಲ್ಪುನ ಅಂಡ ಬುಡ್ಚಿ ರವಾ ಪೊತ್ತುದು ರೆಡಿ ಆತಿನ ಉಂಡು ನೆಕ್ಕಿಯನ್ ತಾರಾಯಿ ಪಾಡೊಂದುಲ್ಲೆ ಒಂದು ತಾರಾಯಿನನ್ನು ಅಂತೆ ಸ್ಲೋ ಗ್ಯಾಸ್ ಡೆ ಪೊತ್ತುದೆಗೆ ತೊಂದಿನ ಒಂಜರೆ ಕಪ್ಪುದಾತು ತಾರಾಯಿ ಪಾಡೊಂದುಲ್ಲೆನ ಹೆಚ್ಚ ತಾರಾಯಿಲ ಪಾಡ್ದು ಗೆತೊನಲ್ಲಿ ಇತ್ತೆ ಪೊದ್ದಿನ ಬೀಜ ಬಕ ದ್ರಾಕ್ಷಿನ ಪಾಡ್ವೆ ಅನ್ನಿಕ್ ಎನ್ನ ವಿಡಿಯೋ ಪ್ರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇದನ್ನೆನ್ ಮಿಕ್ಸ್ ಮಲ್ತೊನ್ವೆ ಗೋಂಟು ತಾರಾಯಿ ಪಿನಿ ಪಾಡ್ದಿನ ಅಂಡ ನಿಗುಲು ಇಂಚ ಮಿಕ್ಸ್ ಮಲ್ತಾ ಈ ಬೊಕ್ಕಲ ಒಂದೆನ್ ದೀವೊಲಿ ದಾಲ ಹಾಲ ಪೂಜಿ ಏಪ ಲಾಡು ಮಲ್ಪರುಂಡು ಅದಗ ಸಕ್ಕರೆ ಪಾಕ ಪಾಡ್ದು ಲಾಡು ಮಲ್ಪೊಲಿ ಇಂಚ ಪಸೆ ಪಸೆ ಅದಿಪ್ಪೊಡು ನೆಯ್ಯಿ ಪಾಡ್ದು ಪೊದ್ದಿನ ಮಸ್ತ್ ಡ್ರೈ ಇತ್ತಂದಾಂಡ ಲಾಡು ಸರಿಯಾದ ಬರ್ಪುಜಿ ತೆನ್ ಸಕ್ಕರೆ ಪಾಕುಗು ರೆಡಿ ಮಲ್ಪುವೆ ಒಂಜಿ ಕಪ್ಪು ಸಕ್ಕರೆ ಪಾಡ್ದು ಗೆತೊಂಡೆ ಇಂಚಿನ 3 ಕಪ್ಪು ಸಕ್ಕರೆ ಪಾಡೊನ್ವೇನು 3 ಕಪ್ಪು ಸಕ್ಕರೆಗ್ 1 ಕಪ್ಪು ನೀರ್ ಪಾಡ್ವೆ ಎನ್ನ ರವ ಒಂದೇ ಕಪ್ಪುಡು 4 ಕಪ್ಪು ರವ ಆತುಂಡು ಅರ್ಧ ಕೆಜಿಡು 2 ಕಪ್ ಆಪುಂಡು ಅಂಚೆನ 1 ಕೆಜಿ ಗೆತೊಂದಿನಿ ಅವು 4 ಕಪ್ ರವ ಆತುಂಡು 3 ಕಪ್ಪು ಸಕ್ಕರೆ ಗೆತೊಂದಿ 1 ಕಪ್ಪು ನೀರ್ ಪಾಡ್ದಿನಿ ಸರಿ ನೆನಪುಡು ಇಂಚ ಮಲ್ಪಲೆ ನಿಗಲ್ನಲ ಸರಿ ಆಪುಂಡು ಸಕ್ಕರೆ ಪೂರ ನೀರ ಒಂದ್ ಬತ್ತುಂಡು ಸಕ್ಕರೆ ಪಾಕ ಮಲ್ಪನಗ ಮಸ್ತ್ ಸಕ್ಕರೆ ಪಾಕ ಅವರೆ ಬಲ್ಲಿ ಸಕ್ಕರೆ ಸರಿ ನೀರಾದು ಹೊರ ಸರಿ ಕೊದಿ ಬತ್ತುಂಡ ಯಾವು ಇಂಚ ಕೊದಿ ಬತ್ತದು ನಮ್ಮ ಪಾಡ್ನಾಗ ಸಕ್ಕರೆ ನಮ್ಮನ ಕೈಟ್ ಒಂತೆ ಅಂಟಿಲಕ್ಕ ಅಂಡ
ಪಾಕ ಅಯ್ಯ ಉಂಡು ಐಡ್ ಜಾಸ್ತಿ ಪಾಕ ಮಲ್ಪೊಡ್ಚುಂದೇನು ಮಿಕ್ಸ್ ಮಲ್ತು ದೀತಿನೇಕ್ ಒಂದೆಂತೆನೆ ಸಕ್ಕರೆ ಪಾಕ ಪಾಡ್ವೇನು ಒಂಜಿ ಸೈಡ್ಗ್ ಒಂತೆ ಸಕ್ಕರೆ ಪಾಕ ಪಾಡ್ವೆ ಸಕ್ಕರೆ ಪಾಕ ಪಾಡ್ದೆ ಒಂಚೂರು ಅಡೇಗೆ ಮಿಕ್ಸ್ ಮಲ್ಪೊಡು ಒಂದು ಏರ್ ಸುರು ಮಲ್ಪೋರು ಅಗಲಿಗೆ ಅನ್ ಬಂದು ಕೊರ್ಪಿನಿ ದಾಯ ಪಂಡ ನಂಗೆ ಫಸ್ಟ್ ಅಂದಾಜಿ ಪೂಜಿ ಒಟ್ರಾಶಿ ವರನೆ ಕಂತ ಪಾಕ ಮೈತಂಡ ಹೆಚ್ಚಿ ಕಮ್ಮಿ ಅಂಡ ಗೊತ್ತಾಪುಜಿ ಐಕ ಅದನಿಗುಳು ಇಂಚ ಲಾಡ್ ಮಲ್ಪ್ಲೆ ಇತ್ತೆ ಲಾಡ್ ಕಟ್ಟೊಲಿ ನಮಕ್ ಸುಲಾಬೊಡು ಲಾಡ್ ಮಲ್ಪರೆ ಆಪುಂಡಿತ್ತೆ నేను ಸರಿ ಮಿಕ್ಸ್ ಮಲ್ತೊಂಡೆ ಯಾನು ಹೊರ ಗಟ್ಟಿಡ್ ಇಂಚ ಒತ್ತೋಡು నేను ನನ್ನ ಮಾತ್ರ ಒಂದೇನು ಸ್ಲೋ ಅದು ನಮ್ಮಂಜಿ ಬಾಲ್ಯ ನೆಂಚ ಮಾನವ ಅಂಚ ಸ್ಲೋ ಮಲ್ಪ್ಲೆ ದಯಪಂಡ ನನ್ನ ಗಟ್ಟಿ ಒತ್ತಿರಂದಾಂಡ ಲಾಡು ಪೊಡಿ ಆಪುಂಡು ಸ್ಲೋಟ್ ಕೈನ ಇಂಚ ತಿರ್ಗಾವಡು ಲಾಡು ಸರಿಯಾಂಡು ಮೂಲೆ ಹೆಚ್ಚಿನಗಲ್ಲ ಲಾಡು ಸರಿಯಾದ ಅಪ್ಪುಜಿ ದೇಪಂಡ ಉರುಂಡೆ ಮಲ್ಪರೆ ಬರ್ಪೂಜಿ ಬನ್ಪರೆ ಸುಮಾರು ಜನ ಎಂಕ್ ಪಂತೇರು ಐಕೆ ಅದ್ದೆಯನ್ನು ರವ ಲಾಡುದ ರೆಸಿಪಿ ಮಲ್ದಿನಿ ನೆಂಚ ಪ್ಲೇಟ್ ಪಾಡ್ದಿಗೆ ತೊಂಡೆ ಅಂಚೆ ನಾನು ಕುಡೊಂಜಿ ಮಲ್ತು ತೋಜಾವೆ ಫಸ್ಟ್ ಸರಿ ಗಟ್ಟಿಡಿಂಚ ಒತ್ತೋಡು ಅಡ್ ಬೊಕ್ಕ ಸ್ಲೋ ಆದ ಉಂಡೆ ಮಲ್ಪೊಡು ಬೊಕ್ಕ ನಮ್ಮ ಗಟ್ಟಿ ಒತ್ತಿ ಅಂದ್ರೆ ಅಡೆಗೆ ಪುಡ ಉಂಡು ಲಾಡು ಫೇಲ್ ಆಪುಂಡು ಐಕತ್ ಪನ್ನಿ ಲಾಡು ಮಲ್ಪನಕ ಜಾಗ್ರತೆಡು ಇಂಚ ಮಲ್ತಾರಂದಂಡ ನಿಗಲ್ಲ ಲಾಡು ಫೇಲ್ ಆಪಿನ ಚಾನ್ಸೇ ಇಜ್ಜಿ ಅಂಚನೆಯನು ನನ್ನ ಒರಿದಿನಿಕ್ಲ ಒಂದೊಂದನೆ ಪಾಕ ಪಾಡ್ದು ಉರುಂಡೆ ಮಲ್ಪುವೆ ಒಂದು ವರ ಪಾಕ ಪಾಡ್ದಿನಾತೇನೆ ಉರುಂಡೆ ಕಟ್ಟದು ಒಂದೊಂತೆಗೆ ಪಾಡ್ದಿಗೆತ್ತು ನೋಡು ವರಾನಿ ಪಾಡಿ ಎರಡಂಡ ಅವು ಗಟ್ಟಿಲ ಪಕ್ಕ ಆಪುಂಡು ಸಕ್ಕರೆ ಪಾಕ ಬೂರಿ ಸತ್ತಿಗೆ ಐಕ ಒಂದೊಂತೆಗೆ ಪಾಂಡ ನಮಗೆ ಗೊತ್ತಂತಿನಗಲೆ ಅಂದಾಜಿಡ್ ಮಲ್ಪರೆ ಸರಿ ಆಪುಂಡು ನಿಗಲೆ ಮಸ್ತ್ ತೀಪೆ ಬೋಡುಂದಾಂಡ ನೆಕ್ ಸುರುಟು ಮಿಕ್ಸ್ ಮಲ್ಪನಾಗ ಒಂತೆ ಪೊಡಿ ಸಕ್ಕರೆ ಪಾಡ್ದಿಲ್ಲ ಗೆತೋನಲ್ಲಿ ಬೊಕ್ಕ ಸಕ್ಕರೆದ ಪಾಕ ಪಾಡ್ದಿಲ್ಲ ಮಲ್ಪಲಿ ಜಾಸ್ತಿ ತೀಪೆ ತಿನ್ಪಿನಗಲಿ ಅದೊಡು ತಿನ್ಪಿನಗಲಿ ಒಂದೆಯ್ಯ ಉಂಡು ತೆನ್ನ ಲಾಡು ರೆಡಿ ಆತಂಡು 1 kg ಏತ್ ಲಾಡು ಆತನ್ ತೋಜಾವೆ ಅನ್ನಿಗಲೆ ಈತ್ ಲಾಡ ಆಪುಂಡು 1 kg ನಿಗುಲ್ಲ ಟ್ರೈ ಮಲ್ಪ್ಲೆ ನಿಗಲ ಲಾಡ್ಲ ಎಡ್ಡೆ ಆಪುಂಡು ಇಂಚನೆ ಟ್ರೈ ಮಲ್ತಡ ಸರಿಯಾದ ಲಾಡ್ ಮಲ್ಪರೆ ಬರ್ಪುಂಡು ಓಕೆ ಬಾಯ್.